Special swimming pool cricket ಹೋಗ್ಬುನಿ. ನಿತಿನ್ ಅವರಿಂದ jump. Welcome back to Dichu vlog. ಎಂಕಲ್ ಎಂಕಲ್ ಇನ್ನು ಒಡೆ ಪೊಂದಿಲ್ಲ. ನೆನೆ ಮೇಗ್ ಬೋರ ಒಂದು ಉಂಟು ಏಕಿತ್ತು ಬ್ಲಾಗ್ ಉಂಟು. ವ್ಲಾಗ್ ಮಾಡ್ಬಿಡು. ಎಂಕಲ್ ಒಡೆ ಪೊಂದಿಲ್ಲ, ಎಂಕಲ್ ಒಡೆ ಪೊಂದಿಲ್ಲ, ಎಂಕಲ್ ಒಡೆ ಪೊಂದಿಲ್ಲ. ಎಂಕಲ್ ಸ್ವಿಮ್ಮಿಂಗ್ ಪೂಲ್ ಪೊಂದಿಲ್ಲ. ಎಂಕಲ್ ಸ್ವಿಮ್ಮಿಂಗ್ ಪೂಲ್ ಪೋ ದಾದ ಅನ್ಪುನ ನೀರು ಮುರುಕುನು ಮಲ್ಲ swimmer. Swimming pool ಮಲ್ಲ ಸ್ವಿಮ್ಮರ್ ಇಲ್ಲರು ಮುಲು ತೂರ ಡೈ ಬಕ ಬಕ ತೂರೆ ನಿಕ್ಲು ಎಂಜಾಯ್ ಮಂತರು ಇತ್ತಿಂಕ್ಲ ಬಲೆ ಬಲೆ ಬರಂದಿಲ್ಲ. ಓಲಿ ಬಲೆ ಬಲೆ ಓಲೇರ್ ಮಾರೆ, ಓಲೇರ್ ಮಾರೆ. ಅಲ್ಲೇ ಬಾಯ್, ಅಲ್ಲೇ ಬಾಯ್. ಬಲೆ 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 ಬಲೆ. ಎಂಕಲ್ ದೂರ ಹೋಗಿಲ್ಲ, ಎಂಕಲ್ ದೂರ ಹೋಗಿಲ್ಲ, ಸ್ವಿಮ್ಮಿಂಗ್ ಪೂಲ್ಗೆ ಹೋಗಿಲ್ಲ. ಕರೆಂಟ್ ಮಾರೆ. ಉಂಟು ಎಂಕ್ಲು ಇತ್ತೆ ಉಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಇಡು. ಸ್ವಿಮ್ಮಿಂಗ್ ಪೂಲ್ ದಾದ ಅನ್ಪ. ಕ್ರಿಕೆಟ್ ಹೋಗ್ಬುನಿ. ಕ್ರಿಕೆಟ್ ಹೋಗ್ಬುನಿ. ಎಂಕ್ಲ special swimming pool cricket ಹೋಗ್ಬುನಿ. ಊದೊಂದುಲ್ಲೇರು ದಮ್ಮು ತುಲ್ಲೆ ಎಂಚಿ ದಮ್ಮು ಮಾರ್ರೆ. ದಮ್ಮಿದ್ದದೆ ಬಾಯ್. ಸಾಕಂಡು. ಹ? ಪ್ರಾಯ ಆತನ. ನೀ ಪ್ರಾಯ ನಲ್ಪ ವರ್ಷ ಅಣ್ಣ ಬಾಯ್. ಅದೇ ಬಾಯ್. ಶ ಹಲ್ತುಲೆ Burj Khalifa. Time line moon line. Burj Khalifa ತೋಜುನ್ ತುಲೆ ಹೇಗ ತೋಜುನ ಬುರ್ಜ್ ಖಲೀಫಾ. ಓ ಬುರ್ಜ್ ಖಲೀಫಾ ಅಂದ್ರೆ ವ್ಯೂ ತೂಲ್ ದಿಕ್ಲೆ ಮಿತ್ರ ಟಾಪ್ ಉಂಡು. ಆ this is Dubai, come to Dubai. Full ಎಂಚುಂಡು ಸೋಕದ ಎಂಚಿ ವ್ಯೂ ತೋಜುಂಡು. ಟೈಮ್ ಲಾಸ್ ದಿಯರ ಯಾನೊಂದು ಕನೇಜಿ ಇಂಚಿನ ಟೈಮ್ ಲಾಸ್ ದಿಯರ ಯಾನ್ ಸ್ಟ್ಯಾಂಡ್ ಕನೇಜಿ, ಗಿಂಬಲ್ ಕನೇಜಿ, ಇದಾದ ಕನೇಜಿ. ತೂಕ ಎಂಕ್ಲ ಜಾವ ಜಂಪ್ ಉಂಡು. ಕಮಾನ್ ಬಾಯ್, ಚಾಂಪೈ ಎತ್ತುಲೆ. ಅತ್ಯುನ್ನತ ಆಟಗಾರ ನಿತಿನ್ ಅವರಿಂದ ಜಂಪ್. ಐವ ಕೆಜಿದ ಆನೆ ಊರ್ನು ನುಂಜಿ ಫಿರ್ ಫಿರ್ ನಿಂದುಲೆ. ಕಮಾನ್ ಕಮಾನ್, reverse reverse reverse. ಅಣ್ಣ ಯಾನ್ ಅಂಚೆ ಜಂಪ್ ಅಂತಂಡ ಅಡಿ ತಿತ್ತಿನ ಬಿತ್ತಿನ ಅಕ್ಕಯ್ಯ ತಿತ್ತುಡಪ್ಪ. ಎಂಕ್ ರಡ್ಡು ಕೈಕ್ balloon board. Okay balloon ಕನಕ ಪೊಯ್ they ಒಂದು ಬಲೂನು. ನೀನು ನೀನು ಕೈಕ್ ಫುಲ್ ಇಂಚ ಪಾಡು ತುಲೆ, ಇಂಚ ಪಾಡು, ಇಂಚ ಪಾಡು, ಮೂರು ಇಂಚ ಪಾಡು. ನೇನ್ಲ ಇಂಚ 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 ಪಾಡು ಪಾಡು. ಜಂಪಿಂಗ್ ಹೋಯ್. ಎಂಚ ಎಂಚ ಸೂಪರಾ? ಓಕೆ, ನಾನು ಯಾನ್ ಆಗಿವೆ ಮೊಬೈಲ್ ಅಂತ ಸೈಡ್ ದಿಕ್ಕ ಪಕ್ಕ ದಿಕ್ಕ ನಿಕ್ಲೆ. Okay yes guys, ಇತ್ತ ಏನೋ ಜಂಪ್ ತುಲೆ, ಅಲ್ಪ ಜಂಪ್ ತುಲೆ. ತುಲೆ ಎಕ್ಸ್ಪರ್ಟ್ ಮೇರಿ. Ready, get set, go! Expert ತುಲೆ. ಅಪ್ಪ ನೆಲ ಬತ್ತುಂಡು, ನೆಲ ಬತ್ತುಂಡು ಜೀವ ಬತ್ತುಂಡು. ಎಂಚ ಅದು ಎಂಚ ಇದೊಂದು ಜಂಪ್ ಇಂದ ನೀರು ಪೂರ್ಣ ಪೋಪುಂಡು ಮೊಬೈಲ್ ಬಟ್ಟಿ ಬೋಡಿಗೆ ಹಾಪುಂಡು. E M I ಪೋಯಿ ಮಂತ್ ಪೊಗಿನಿ ಹತ್ರ ಬಾರಿ ಶೋಕ ಆಪುಂಡು ನೆಟ್. ಈ ಬೆಚ್ಚಗ ಒಂಜಿ ನೀರು ಮೂರ್ನಾಗ ಖುಷಿ ಆಪುಂಡು ಎಂಕ್ಲ. ಕೆಲವು ಮತ್ತೆ ಸೀನ್ ಉಂಡು ತೂಲೆ ಬೊಕ್ಕ. ಐದು ದಾಲ ಪಾತೆರ ಪಾತೆರ್ಗ ಬಾಯ್ ದಾಲ ಪಾತೆರಂಡ. ಫಸ್ಟ್ ನೀರು ಗೊಬ್ಬ ಸಾಕ ಮಸ್ತ್ ಮಾಡಿದಾಗ ನೀರು ಬೈಲಿ. ಅಂದ. ಖುಷಿ ಆಗುಂಟು. ಬೆಚ್ಚ ಬೆಚ್ಚ ಉಂಟು. ತಂಪದನು ಕಿನ್ನಿ. ಅಡೆ ಮುಟ್ಟ ಪೋದಿಗೆ ಪಿರ ಬರ್ರ. ಹಾ. ಚಾಲೆಂಜ್ ನಮ್ಮ. ಏರ್ ಮಾತ ಕಂಪ್ಲೀಟ್ ಮಾಡ್ತಾರೆ ರೇಸಿಂಗ್ ಹತ್ತು ಚಾಲೆಂಜ್. Okay. ಬಲೆ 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 ಪೂರ ಬಲೆ. ಬಲೆ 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 ಇಂಚ ಬಲೆ ಚಾಲೆಂಜ್ ಕಂಪ್ಲೀಟ್ ಮಾಡ್ಕ. ಬಲೆ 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 ಬಲೆ. ಉಡಿ ಬುಡಿ ಪುಲೆ ಪುಲೆ ಜೋಗುಲಡ್ಡು ಬತ್ತ. ವಾವ್, ಸೂಪರ್ ತೋಜು ಮಾರೆ. ಎಸ್. ಟೆಂತ್ ಸಾನ್ವಿಕ್ within by competition ready. ನಮ್ಮ ಲಾಸ್ಟ್ ಮಕ್ಕಳೊಂಜಿ. ಯಾನ್ last? ಇಲ್ಲೇ ಭಾರತ ತಿನ್ನುವಂತೆ ನೀವು ಫಸ್ಟ್ ಟಾಪ್ ಆವೆ. ಹಾ. ರೆಡಿ ಅನ್ಕೊಣೆ. 1 2 2 3. 3. ಬಾರೋ ಬಾರೋ ರಣಧೀರ, ಬಾಬಾರೋ ಪ್ರೀತಿಯ ಸರದಾರ, ಬಾಯಂದರೆ ಬಂದಿಳಿಯುವ ಶೂರ. ಓ ಇದು ಮಾರ ಈ ಜನದಲ್ಲಿ ಬ್ಲ್ಯಾಕ್ ಲಿಪ್ ಹಾಕ್ತೀನಿ. Winner Shanvi, second Dikshit, third Nitin ಅನ್ನಿ. ನಾನು ಬೊಕ್ಕನಿಕ್ಕುವ ಸಿಗ್ಲಿ. ಬಾಯ್ ಬಾಯ್. ಹಾ ಸೇರ್ತಿಂತ ಸಬಕೆರೆ ಇಂತ ಯಾನು ಸ್ವಿಮ್ಮಿಂಗ್ ಕಲ್ತೆ ಬಾಯ್ ಬತ್ತು ಸ್ವಿಮ್ಮಿಂಗ್ ಕಲ್ತೆ. ಯಾನು ನೀರು ಅಡಿ ಇಟ್ಟು ಬಪ್ಪೆ ಇಂದು ತರಬೇತುಗಾರರು ಮೇರುಲ್ಲೇರು ಈಗ ನಿತಿನ್ ಬಾಯ್ ಇಲ್ಲೇರು ಬೊಕ್ಕ ಶಾಣು ಇಲ್ಲೇರು. ಮೇನ್ ಕೋಚ್ ಅದು ಮಾತ್ರ ಉಲ್ಲೇರು ಅಂಚಾದ ನೀರು ಅಡಿ ಇಟ್ಟು ಬಂದಿಲ್ಲ ನಮ್ದಿತ್ತನ ಮಾತ್ರ ಬಾಬುನಿ ಈಜಿನ ಅಡಿಟೆ ಹೋಗ್ಪೆ. ಡೈರೆಕ್ಟ್ ಹೋಗ್ಬೇಕು. ಡೈರೆಕ್ಟ್ ಬಾಬಾ ಮಿತ್ತಿಗೆ ಹೋಗ್ಪೆ. ನೀರು ದಡಿ ಮಿತ್ತಿರ್ದೋಪೆ. ತುಲೆ ಇನ್ನು ಪರ್ಫಾರ್ಮೆನ್ಸ್ ತುಲೆ ಮಾತ್ರಲ್ಲ. ತಿಮಿಂಗಿಲ್ಲ ಮಲ್ಲ ತಿಮಿಂಗಿಲ್ಲ ಒಂದುಂಡು ನೀರಾನೆ. ವಿಡಿಯೋ ಮಾಡಿದ್ರೆ ನೀರು ದಾಟಿಗೆ ಹೋಗ್ತಾ ಬಂದ ಹಾಕ್ಬೇಕು. ನೀರಾನೆ. ಬುಡೆ ನಾನು ಬುಡೆ ಬಿತ್ತ ತುಲೆನ್ನ ಪರ್ಫಾರ್ಮೆನ್ಸ್ ಸಾರಿ ಹಾಕ್ಲ ತರಬೇತುಗಾರ ರೆಡ್ಡಲ್ಲಿರು ಯಾನು ತಪ್ಪು ಮಂತೀನಿ ಗುಂಡಿ ಗುರು ಅಗೇನ್ ತುಲೆ ತುಲೆ. ರಾತ್ರಿ ನೀರು ಬಪ್ರ ಬಚ್ಚಿ ಯಾವ ಯಾವ ಎಂಕಲ್ಲ ಮೀದಾಂಡು ನೀರು ಮೀದಾಂಡು ಅವು ನೀರು ಕ್ಲೋರಿನ್ ಪಾಟ್ ಉಪ್ಪು ಅಂಚ ಎಂಕ್ಲೈತೆ ಫ್ಲೂಯೆನ್ಸ್ ಅಡಿ ನೀರುಂಡು ಬಾಯ್. ಸೂಪರ್ ಸೂಪರ್ ಸಾಕಾಗ. ಕಾಯಿ ಮಾರ್ರೆ. ಬಚ್ಚಿದು ಬೋಂಡು. ಬಚ್ಚಿದು ಬೋಂಡು. ಚಂಡಿ ಚಂಡಿ ಕೋರಿಲ್ಲ ಕಾಯ. ಚಂಡಿ ಕೋರಿಲ ಕಾಯ ತುಯರ ಎಂಕ್ಲ ಅಬತಾರ ಒಂಜಿ ಇಲ್ಲಿ ಅಬತಾರ ಕಿನ್ನಿ ಅಬತಾರ ಅವತಾರ ತಿರುಮಲ ವೈದ್ಯನ ಎಂಕ್ಲ ಅಬತಾರ ತುಯರ್ ಎಂಚ. Super. Super and jolly and ತಂಪು ತಂಪಾಂಡು. ಬೆಚ್ಚೆತ್ತಂದು. ಬೆಚ್ಚೆತ್ತುಂಡು ಅತ್ತೆ ನೀರು. ಇಲ್ಲಡು ಬೆಚ್ಚ ನೀರು ಬಂದಿಲ್ಲ. ಆ ಉಗುರಪ್ಪು ಉಗುರಪ್ಪು ನೀರು. ಇನ್ನಿಕ್ಕೆ ಈ ಬ್ಲಾಗ್ ಎಂಡ್ ಬಂದಿಗ ಎಂಗ್ಲ ಮವಲೆ ಮೀದು ಬರ್ತಾರೆ ಅಲ್ಪ ಮೀದಲ್ಲ ವ್ಯವಸ್ಥೆ ಉಂಡು ಮೀದಾಂಡು ನನ್ನ ಪೋಪುನಿ ಬಂಜರ ಒಂದು ಅನ್ಕೊಂಡು ಎತ್ತಿ ಇಲ್ಲಡಿ. ಚಲೋ, ಬಾಯ್ ಬಾಯ್. ಬಾಯ್, ಟಾಟಾ. ಟಾಟಾ.